ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ಇನ್ನಿನಿಕಲೆಗ್ ಒಂಜಿ ಚಿಕನ್ ಗ್ರೇವಿ ಮಲ್ತ್ ತೋಜೊಂದುಲ್ಲೆ ಒಂದು ಚಿಕನ್ ಗ್ರೇವಿ ಎಂಚ ಮಲ್ದೆ ಪಂದ್ ಎಣ್ಣೆಕಲೆಗ್ ಪನ್ಪೆ ಒಂದು ಮಸ್ತ್ ಟೇಸ್ಟ್ ಆಪುಂಡು. ವಿಡಿಯೋ ಸ್ಕಿಪ್ ಮಲ್ಪತ್ತೇನೆ ತುಲೆ ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಇತ್ತೇನು 2 kg ದಾತು ಚಿಕನ್ಗೆ ತಂದೆ ಚಿಕನ್ ಕ್ಲೀನ್ ಮಲ್ತದು ದೀತೇನು. ಒಂದು ಚಿಕನ್ ಅನ್ನು ಮೀಡಿಯಂ ಪೀಸ್ ಮಲ್ತದ್ದು ದೀತೀನಿ. ಒಂದು ಚಿಕನ್ಗೆ ಮ್ಯಾರಿನೇಟ್ ಮಲ್ಪರೆ ಉಂಟು. ಎಣ್ಣೆಕ್ ಅರೇಬ್ದಲ್ಲ ಕಡೆದ್ ಪಾಡೊಂದಿಜ್ಜಿ ಇತ್ತೇನು ಮ್ಯಾರಿನೇಟ್ ಮಲ್ತೊಂದುಲ್ಲೆನೆಕ್ ಖಾರಕ್ ಬೊಡಿ ತಿನ್ನತ್ತು ಚಿಲ್ಲಿ ಪೌಡರ್ ಮುಂಚಿದ ಪುಡಿ ಪಾಡೊಂದುಲ್ಲೇನು. ಒಂದು ಏನು ಪಾಡ್ನ ಮುಂಚಿದ ಪುಡಿ ಮಸ್ತ್ ಖಾರ ಉಂಡು ಅಂಚದ ಎಣ್ಣೆನು ಮೂಜಿ ಚಮಚದಾತು ಪಾಡೊಂದುಲ್ಲೆ. ಮತ್ತೆ ಮಂಜುಲ್ದ ಪುಡಿ ಪಾಡೊಂದುಲ್ಲೆ. ರುಚಿಗೆ ಬೋಡೈನಾತು ಉಪ್ಪು ಬಕ ಮಲ್ಲ ಕಪ್ಪಡು ಒಂಜಿ ಕಪ್ಪು ದಾತೆ ಅನ್ನಕ್ಕೆ ದೈ ಪಾಡೊಂದುಲ್ಲೈತೆ. ಇಂಚವರ ಚಿಕನ್ ಮ್ಯಾರಿನೇಟ್ ಮಲ್ತದ್ ನಿಗಲು ಗ್ರೇವಿ ಮಲ್ಪ್ಲೆ ಮಸ್ತ್ ಟೇಸ್ಟ್ ಆದ್ ಬರ್ಪುಂಡು ಅವರ ಟ್ರೈ ಮಲ್ತದ್ದು ತುಲೆಂದೇನು ಸರಿ ಮಿಕ್ಸ್ ಮಲ್ತನು ಏನೊಂದೇನು. ಮ್ಯಾರಿನೇಟ್ ಮಲ್ದೆ ಒಂದೇನೊಂಚಿ ಅರ್ಧ ಗಂಟೆದ ದೀಪೇನು ನಿಗಲ್ಡ ಟೈಮ್ ಇತ್ತಿಲ್ಲಕ್ಕ ಜಾಸ್ತಿ ಪೊರ್ತುಲ ದೀವಲಿ ಜಾಸ್ತಿ ಪೊರ್ತು ದೀಪಂಡ ಫ್ರಿಜ್ ಇಡ್ದಿಲೆ ಇಚ್ಚಿಂದ ಅಂಡ ಒಂಚಿ ಅರ್ಧ ಗಂಟೆಡ್ ನೆತ್ತ ರೆಸಿಪಿ ಮಲ್ಪೊಲಿ ಒಂಚಿ 20 ನಿಮಿಷ ಮಲ್ಪೊಲಿ ಮ್ಯಾರಿನೇಟ್ ಮಲ್ತದು ಚೂರು ಉಪ್ಪು ಖಾರ ಹೋಯ್ತು ನೋಡು ಚಿಕನ್ ಆತೆ ಆತ್ ಪೊರ್ತು ಮುಟ್ಟ ಅಂತ ದೀಲೆ ನಿಗುಲು. ಇತ್ತೇನು ಒಗ್ಗರಣೆಗೆ ರೆಡಿ ಮಲ್ತೊಂದುಲ್ಲೆ ಒಂಚಿ ತೂಪ್ ದೀತೆ ಐಕೆ ಏನಿತ್ತೆ ತಾರೆದೆಣ್ಣೆ ಪಾಡೊಂದುಲ್ಲೇನು. ಏನು ಹೆಚ್ಚಿನ ಸರ್ತಿ ಚಿಕನ್ದ ರೆಸಿಪಿ ಮಲ್ಪನ ತಾರೆದೆಣ್ಣೆನೇ ಪಾಡುವೇನು. ಏನು ಹೆಚ್ಚದ ಚಿಕನ್ಗೆ ತಾರೆದೆಣ್ಣೆದನೇ ಒಗ್ಗರಣೆ ಕೊರ್ಪಿನಿ ಇತ್ತ ತಾರದ ಎಣ್ಣೆ ಬೆಚ್ಚ ಅನ್ಬೇದನು ಐಕೆ ಮೆತ್ತೆ ಪಾಡೊಂದುಲ್ಲೆ ಅರ್ಧ ಚಮಚದತ್ತು ಮೆತ್ತೆ ಪಾಡುವೇನು. ಒಗ್ಗರಣೆಗೆ ಮೆತ್ತೆ ಪಾಡೋಡು ಐತ ಟೇಸ್ಟ್ ಎಡ್ಡೆ ಬರ್ಪುಂಡು. ಇತ್ತ ಬೇರ್ ಸೊಪ್ಪು ಪಾಡೊಂದುಲ್ಲೇನು. ಇತ್ತೆ ಕಟ್ ಮಲ್ತಿತ್ತಿನ ಮೂಜಿ ಮೀಡಿಯಂ ಸೈಜ್ ನೀರುಳ್ಳಿ ಪಾಡುವೆ ಅನ್ನಕ್ಕೆ ಒಂದು ನೀರುಳ್ಳಿ ಮಾತ್ರ ಸಣ್ಣ ಕಟ್ ಮಲ್ತಿಗೆತ್ತು ನೋಡು. ಒಂದು ನೀರುಳ್ಳಿನ ಕೆಂಪನ ಮುಟ್ಟ ಫ್ರೈ ಮಲ್ಪರೆಗುಂಡು ಫ್ರೈ ಮಲ್ಪನೆ ನೀರುಳ್ಳಿನೆಲ್ಲ ಹಾಕಿ ಮಲ್ತದು. ಎಣ್ಣೆಕ್ಕೆ ಚೂರು ಉಪ್ಪು ಪಾಡುವೆ ನೀರುಳ್ಳಿ ಬೇಗ ಕೆಂಪವರೆ ಬಂದು ಬೇಗ ಫ್ರೈ ಆಪುಂಡು ಉಪ್ಪು ಪಂಡ. ಒಂಜೇ ಟೈಪ್ದ ಗ್ರೇವಿ ತಿಂದು ನಮ್ಮ ಮಕ್ಕಳ ಟೇಸ್ಟ್ ಅಂತ ಚೇಂಜಸ್ ಬೋಡಾದಿಪ್ಪುಂಡು ಐಕೆ ಅವರ ಇಂಚನಿಗಳು ಟ್ರೈ ಮಾಡ್ತು ತುಲೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ದೈ ಮಾತ್ರ ಮಸ್ತ್ ಪುಳಿ ದೈ ಪಾಡೊಚ್ಚಿನಿಕ್ ಕಟ್ ಮಲ್ತಿತ್ತಿನ ಟೊಮೆಟೊ ಪಾಡೊಂದುಲ್ಲೆ ದಯಪಂಡ ಎನ್ನಿಕ್ಕು ಟೊಮೆಟೊಲ ಪಾಡುವೆ ಅರ್ಧ ಪಕ್ಕ ದಹಿಲ ಪಾಡಿಯಡ ನಮ್ಮ ಪುಲಿತ ಚಿಕನ್ ಅಂತ ಪುಲಿ ಟೇಸ್ಟ್ ಬರ್ಪುಂಡು ಐಕಾತ್ ಪನೊಂದುಲ್ಲೇನು. ದಹಿ ಫ್ರೆಶ್ ದಹಿ ತಿನ್ನೇನೆ ಯೂಸ್ ಮಲ್ಪಲೆ. ಮಲ್ಲ ಸೈಜ್ ಒಂಜಿ ಟೊಮೆಟೊ ಪಾಡ್ದೆ ಅನ್ನಿಕ್ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡೊಂದುಲ್ಲೆ ಅನ್ನಿಕ್. ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ದ ಇವಾಗ ಸರಿ ಮಿಕ್ಸ್ ಮಲ್ಪೊಡು ಇಚ್ಚಿಂದ ಒಗ್ಗರಣೆ ಕರೆಂಟ್ ಉಂಡು ಮಸ್ತ್ ನಮ್ಮ ಓ ಬಾಜನ ದೀತಾವ ಕರೆಂಟ್ ಪೋಪುಂಡು ಅಡ್ಡಿಟ್ ಪತ್ತದ ಐಕೋಸ್ಕರ ಎಂಚ ಮೂವತ್ತೊಂದಿಪ್ಲೆ. ನೆಕ್ಕೊಂಜನ 4 ಕೈ ಮುಂಚಿಲ ಕಟ್ ಮಲ್ತದ್ದು ಪಾಡ್ದೆ ಅನ್ನಿಕ್
ಇದು ಟೊಮೆಟೊ ಬೊಕ ನೀರುಳ್ಳಿ ಸರಿ ಫ್ರೈ ಆದ್ ನಮಕ್ ಗ್ರೇವಿ ಮಲ್ಪರೆಗ್ ಒಂಥರ ಉಂದದಿತ್ತನ ಗ್ರೇವಿ ಅಂತ ದಪ್ಪ ಹಾಪುಂಡು ಸರಿ ಫ್ರೈ ಆದ್ ಉಂದಾಂಡ ಸರಿ ಇಟ್ಟು ಫ್ರೈ ಆತುಂಡು ಇತ್ತೆ ಅನ್ನಕ್ಕೆ ಮ್ಯಾರಿನೇಟ್ ಮಲ್ತಿತ್ತಿನ ಚಿಕನ್ ಪಾಡೊಂದುಲ್ಲೆನ್ ಆ್ಯಂಡ್ ಚಿಕನ್ ಪಾಡ್ದು ಸರಿ ಮಿಕ್ಸ್ ಮಲ್ತೊಂದಿಜ್ಜಿ ಖಾಲಿ ಮಿತ್ತಡೆ ಚೂರುಂದು ಮಲ್ತೊಂದುಲ್ಲೆ ಒಗ್ಗರಣೆ ಸರಿ ಮಿಕ್ಸ್ ಮಲ್ದಿಜ್ಜಿ ಇತ್ತೆ ಅನ್ನಕ್ಕೆ ಬಾಯಿ ದೀಪೆ ಬಾಯ್ದಿದ್ದು ಒಂತೆ ಒಂದು ಬೆಚ್ಚ ಆವಡು ತೂಪ ಎಂಚಾತನ್ ಬಂದು ಚಿಕನ್ ಅಡಿಗೆ ಕೊದ್ದಿಯೊಂದುಂಡು ಇತ್ತೆ ಏನು ಸರಿ ಒಂದೇನು ಮಿಕ್ಸ್ ಮಲ್ತಿಗೆತ್ತನ್ವೆ ಸರಿ ಮಿಕ್ಸ್ ಮಲ್ತ ನೋಡು ಒಗ್ಗರಣೆ ದೊಟ್ಟು ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ನೀರುಳ್ಳಿ ಕಾಯಿ ಮುಂಚಿ ಟೊಮೆಟೊ ಪುರ ಪಾಡ್ದು ಒಗ್ಗರಣೆ ಕೊಡ್ತೀನಂಡು ಅಡಿ ಮರಗಿಲ್ಡು ಅವೇನು ಸರಿ ಇಟ್ಟು ಮಿಕ್ಸ್ ಮಲ್ತ ನೋಡು ಬಕ್ಕೆ ನೀರ್ದಲ ನೆಕ್ಕಿದ ಮಟ ಪಾಡ್ದಿಜಿ ಚೂರ್ಲ ಇತ್ತೇನು ತಾರೈದ ಪೇರ್ ಪಾಡೊಂದುಲ್ಲೆ ನೆಕ್ ಬೆಯ್ಯರಿಗೆ ಅರ್ಧ ಗಡಿ ತಾರೈದ ಪೇರ್ ಪಾಡೊಂದುಲ್ಲೆ ನೆಕ್ ತಾರೈದಲ್ಲ ಪಾಡ್ದಿಜಿ ಖಾಲಿ ತಾರೈದ ಪೇರ್ ಪಾಡ್ದು ಮಿಕ್ಸ್ ಮಲ್ತನ್ವೆ ಒಂದು ತಾರದ ಪೇರ್ ಪಾಡ್ನೆಟ್ಟೆ ಬೇಯೋಡು ಬೇತೆ ಓಲ ನೀರು ಪಾಡೊಂದಿಜ್ಜಿ ಪಕ್ಕ ಚಿಕನ್ಗೆ ಅನ್ನ ದೈ ಮಿಕ್ಸ್ ಮಲ್ತದಿತ್ತ ಅಂಚದ ನೀರು ಬಿಡ್ಪುಂಡು ಗ್ರೇವಿ ನೆಟ್ಟೆ ರೆಡಿ ಆಪುಂಡು ಇತ್ತನಕ್ಕೆ ಬಾಯಿ ಮುಚ್ಚಿದು ಸರಿ ಇಟ್ಟು ಬೆಯ್ಯರ ಬಿಡ್ಪೆ ಚಿಕನ್ ಒಂತೆ ಬೇಯೊಂದು ಬೈದುಂಡು ಇಂಚನೆ ಮಿಕ್ಸ್ ಮಲ್ತೊಂದಿಪ್ಪಲೆ ನೆಕ್ ತಾರೈದ ಪೇರ್ ಪಾಡ್ದಿಲ್ಲ ಇಂಚ ಗ್ರೇವಿ ಮಲ್ತನ ಮಸ್ತ್ ಟೇಸ್ಟ್ ಆಪುಂಡು ನಿಗ್ಲು ಇಂಚ ಟ್ರೈ ಮಲ್ತದ್ದು ತೂಲೆ ತಾರೈ ಕಡೆದೆ ಪಾಡ್ದು ಗ್ರೇವಿ ಅವಡು ಪಂದಿಜ್ಜೆ ಇಂಚಲ್ಲ ಟ್ರೈ ಮಲ್ತದ್ದು ತೂವಲಿ ಇಂದುಲ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಇತ್ತೆ ನೆಕ್ ಜೀರಾ ಪೌಡರ್ ಪಾಡೊಂದುಲ್ಲೆ ಒಂಜಿ ಚಮಚದತ್ತು ಜೀರಾ ಪೌಡರ್ ಬೊಕ ಧನಿಯಾ ಪೌಡರ್ ಪಾಡೊಂದುಲ್ಲೆ ಅನ್ನಕ್ಕೆ ಇತ್ತೆ ಗರಂ ಮಸಾಲ ಒಂಜಿ ಚಮಚದತ್ತು ಗರಂ ಮಸಾಲ ಪಾಡೊಂದುಲ್ಲೆ ಅನ್ನಕ್ಕೆ ಒಂದು ಪೂರ ಪಾಡ್ದೆ ಬೇಕವರ ಮಿಕ್ಸ್ ಮಲ್ತನ್ವೆ ಸರಿಟ್ ಮಸ್ತ್ ತೆಳುವ ಅಪ್ಪುಜಿನತ್ತ ಗ್ರೇವಿ ಅಡೆಗೆ ಪೀಸ್ಲ ಜಾಸ್ತಿ ಉಂಡು ಅಡೆಗೆ ಒಂತೆ ಪಸೆ ಪಸೆ ಇಪ್ಪುಂಡು ಮಸಾಲ ಪೂರ ಪಾಡ್ದ ಇಬ್ಬಕ ಚಿಕನ್ ಇತ್ತೆ ಲಾಯ್ಕ್ ಬೇಯ್ತದು ಕೊದ್ದಿಯೊಂದುಂಡು ಮಸ್ತ್ ಎಡ್ಡೆ ಕಮ್ಮೆನೆಲ್ಲ ಬರ್ಪುಂಡು ಮೆತ್ತೆಡ್ ಒಗ್ಗರಣೆ ಕೊರ್ದಿತ್ತೇನು ಅಂಚ ಮಸ್ತ್ ಎಡ್ಡೆ ಕಮ್ಮೆನೆಲ್ಲ ಬರ್ಪುಂಡು ಬೊಕ ತಾರದ ಎಣ್ಣೆಲ್ಲ ಚಿಕನ್ ಮಸ್ತ್ ಎಡ್ಡೆ ಸುಟ್ಲಾಪುಣ್ಣೆಕ್ ಎಡ್ಡೆ ಚಿಕನ್ ಬೇಯ್ತದು ಎಣ್ಣೆ ಪೂರ ಮಿತ್ತು ಬುರ್ದುಂಡು ರೆಡಿ ಆತನ್ ಚಿಕನ್ ಇತ್ತೆ ಬಾಯ್ಲರ್ ಕೋರಿ ಮಸ್ತ್ ಬೇಯ್ ಪಂಡಲ ಎಡ್ಡೆ ಹಾಪುಜವು ಐದು ಪೂರ ಒಂದು ಎಲ್ಲಿಡ್ದು ಬಿಡ್ಪುಡು ಅದ ಟೇಸ್ಟ್ ಎಡ್ಡೆ ಬರ್ಪುಜಿ ದೆನ್ ಲಾಸ್ಟ್ಗೆ ನೆಕ್ ಕಸೂರಿ ಮೇಥಿ ಪಾಡೊಂದುಲ್ಲೆ ಒಂದು ಪಾಡ್ನೆಟ್ ಮಸ್ತ್ ಪಂಡ ಮಸ್ತ್ ಟೇಸ್ಟ್ ಬರ್ಪುಂಡು ಒಂದು ಪಾಡ್ನಾಗ ಮಾತ್ರ ನಿಗಲ್ ಚಿಕನ್ ಏತ್ ಪಾಡ್ದಾರು ಗೆತ್ತೊಂದರು ಐತಲೆ ಕೊಡು ನೆಕ್ ಕಸೂರಿ ಮೆತ್ತಿ ಪಡ್ಲೆ ಮಸ್ತ್ ಪಾಡೋರ್ಚಿ ಅದ ಟೇಸ್ಟ್ ಅಂತ ಕೈಪೆ ಬರ್ಪುಂಡು ಮತ್ತೆ ತೂವರೆಗ್ಲ ಪುರ್ಲು ತೋಚುಂಡು ಟೇಸ್ಟ್ಲ ಆತೆ ಎಡ್ಡೆ ಇಪ್ಪುಂಡು ಒರ ಇಂಚನಿಗಳು ಟ್ರೈ ಮಲ್ತೂಲೆ ನಿಗಲ್ ಎಂಚ ಅನ್ಪಂದೆಂಕ್ ಕಮೆಂಟ್ ಮಲ್ಪ್ಲೆ ಓಕೆ ಬಾಯ್.